ದೊಡ್ಡಗ ಅಲ್ಲಿ ಪುಮ್ಮಿ ಪಾಡುಡ್ಗೆ ಇಂಗೆಲ್ಲ ಶಾನ್ ಬಂಗಾರ ಕಂತೀರ್ ತೋಪು. ನಾನು ಲಾಸ್ಟ್ ಟೈಮ್ದ ವೀಡಿಯೋಡು ಕಮೆಂಟ್ ಓದಿಯೆ. ದಾದ ಪಂಡ ಎನ್ನ ಬಾಲೆ ಒಣಸ್ ಮನ್ಪುಜಿ, ದಾದ ಮನ್ಪುಡು ದಾದಂಡಲ ಬಡವ ಆಪಿನೆಕ್ ಸೊಲ್ಯೂಷನ್ ಕೊರ್ಲೆ ಅಂತ ಬಂದಿತ್ತಾರೆ. ಮಸ್ತ್ ಜನ ಪನೊಂತಾರೆ ಸಾನಿನ ಕಾರ್ ಅಟ್ಟೆ, ಸಾನಿನ ಕಾರ್ ಅಟ್ಟೆ ಅಂದ್. ಸೊ ಆ್ಯಕ್ಚುಲಿ ಅಂದ್ ಅಟ್ಟೆ ಕಾರೆ, ಬಟ್ ಅವು ಸರಿ ಆಪುಂಡು. Hi birds family, guys, good morning ಮಾತೆರೆಗ್ಲ. ಇಂಥ ವ್ಲಾಗ್ ದಾದ ಪಂಡ ಸಾನಿನ ಒಟ್ಟುಗು ಪುನಃ ಒಂಜಿ ವೀಡಿಯೋನ್ ಪಾಡುವೆ. ಅಂಚನೆ ಒಂತೆ ಪಿದೈ ಪೋರೆಂಡು, ನಮ್ಮ ಸಿರ್ಲಾಕ್ದ ಬರುವಂತೆ ಬೇಲೆಗ್ ಒಂಚೂರು ಪಿದೈ ಪೋರೆಂಡು, ಕೆಲವು ಐಟಮ್ ಮಾತ ಕಂಡ್ರೆಂಡು ಅಂಚ. ಸರಿ ಗೈಸ್, ಇಂಥ ಒಂಜಿ ವ್ಲಾಗ್ ಅಂತ ಓಡ್ದುಂಬು ನಿಕುಲು ನಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ like share comment ಮನ್ಪುಲೆ guys. ಸರಿ ಅಪ್ಪಣ, ನಮ್ಮ ಇನ್ನಿತ ಒಂಜಿ ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೇಕಾತೆ, ಸ್ಟಾರ್ಟ್ ಮಾಡ್ಬೇಕಾತೆ ಸಾನ್ವಿ. ಎಸ್, ಸಾನ್ವಿನ ಮಾರ್ನಿಂಗ್ ರುಟೀನ್ ಪೂರ ಆತನ್ನಿಕುಲು ಲಾಸ್ಟ್ ವೀಡಿಯೋಡ್ ತೂತಾರೆ. ಸೊ ಅವೇನೇ ರಿಪೀಟ್ ಮಂತೊಂದಿಜ್ಜಾನ್. ಅಲ್ಲ ಬಡವು ಪೂರ ತಿಂದಾಂಡ್. ಇತ್ತ ಒಂಜಿ ಪತ್ತೊಂಜಿ ಗಂಟೆ ಒಂಬತ್ತುಂಡು. ಇತ್ತೊಂಜಿ ಫ್ರೂಟ್ ಜ್ಯೂಸ್ ಕೊರ್ಕಂದುಲ್ಲ ಅಲೆಗ್. ಅವೋ ಫ್ರೂಟ್ ಅವನ ಎಂಚ ಮಲ್ಪುನಂದ್ಲ ಪಾಡುವೆ ಇಂತ ವೀಡಿಯೋಡು. ಸರಿ, ಇತ್ತ ಅನ್ನಿಕ್ಲೆ ಪನ್ಪೆ ಅವನ ಎಂಚ ಮಲ್ಪುನಂದು ಪಂದು. ಸಾನ್ವಿಗೆ ಒಂಜಿ ಕೊರ್ಕನಮ. ಇನಿ ಯಾನ್ ಸಾನ್ವಿಗೆ ಓಪಂಡ ಪೊಮಗ್ರಾನೇಟ್ ಜ್ಯೂಸ್ ಕೊರ್ಪೆ. ಸೊ ಸಾನ್ವಿ ಪತ್ತೊಂಬರ್ಪೇರು ಕಣ್ಣಮ್ಮ ಚೆನ್ನು ಪೊಮಗ್ರಾನೇಟ್ ಕಣ್ಣೆ ಕಾಲು ಗೇಟ್ ಬತ್ತೀನಿ. ಅವು ಒಂದು ಫ್ರುಟ್ಟು ಕಣ್ಣು ಅಲ್ಲೇ ರೆಡ್ ಎಲ್ಲ ಪತ್ತೊಂಬಲಿ ಕೊರ್ಲಮ್ಮ ತುಲೆಂಗಲ. ಸಾನ್ವಿಕ್ ಅಂತ ಕೊರಿಯರ್ ಒಂದೆತ್ತ ಜ್ಯೂಸ್ ಬೋಡಿ ಇರೆಗ್, ಒಂದೆತ್ತ ಜ್ಯೂಸ್ ಬೋಡಿ. ಹಾಂ, ಪರೋಡು ಜ್ಯೂಸ್ ಪರೋಡು. ಹಾಂ, ಅವೇ ಇನಿ ಸಾನ್ವಿಗ್ ಅವೇ ಪನ್ಲಕ್ಕ ಪೊಮೊಗ್ರಾನೇಟ್ ಜ್ಯೂಸ್ ಕೊರ್ಕ. ಸಾನ್ವಿ ನೆಟ್ ಬಾಲ್ದಲಕ್ಕ ಗೊಬ್ಬ ಅಂತೋಲ್ ಮಾತ್ರ ಅದೇ ಸಾನು. ಹಾಂ, they actually ಒಂಜಿ ಮೂಜಿ ನಾಲ್ ಬಿತ್ತೆ ಅನ್ ಕೊರೊಂದಿತ್ತೆ ಅಲ್ಲಿಗೆ ಅಪಗ. ಬಟ್ ಅವೇನು ಅಂಚೆ ಕೊರ್ಪಿನ ಹಿಡ್ದಿತ್ತೆ ಜ್ಯೂಸ್ ಮಂತ್ ಕೊರಂಡನೆ ಒಂತೆ ಪೋಪುಂಡು ಇಜಿಂದ ವೇಸ್ಟ್ ಆಪುಂಡು. ಒಂದು ನಾಲೇ ಬಿತ್ತಿ ತಿನ್ಪೋ ಲೈಕ್. ಸೊ ಒಂದೇ ರಪ್ಪ ರಪ್ಪ ಜತ್ತೊನ್ಗ ದಾಳಿಂಬೆನ್ ಪೂರ ಜತ್ತಾಂಡ್ ತುಲ್ಯಾನ. ಒಂಜಿ ಪ್ಲೇಟ್ ದಾತ್ ದಾಳಿಂಬೆ ಜತ್ತೊಂದೆ. ಅಂಚೆನ ಐಕ್ ಒಂಜಿ ಗ್ಲಾಸ್ ದಾತ್ ಬೆಚ್ಚ ನೀರು ದೆತ್ತೊಂದೆ. ಒಂದೆಂತ ಲಾಯ್ಕ್ ಮಂತದ್ದು ನಮ್ಮ ಗ್ರೈಂಡ್ ಮಂತು ನೋಡು. ಎನ್ನ ಸಾನ್ವಿ ಮೂಲೆ ಗ್ರೈಂಡ್ ಮಂತೊಂದು ಇಲ್ಲಿ ಕರೆಕ್ಟ್ ಇರೆಗೆ ಇತ್ತೆ ಮಲ್ತು ಕೊರ್ಪೇನ್. ಹಾಂ ಹಾಂ, ತಿನ್ನಿ, ಒಂಜಿ ತಿನ್ನಿ. ಹಾಂ ಚಿನ್ನಯ್ಯ. ಹಾಂ, ಚೋಕುಂಡೆ ಶೋಕುಂಡೆ. ಹಾಂ ಹಾಂ, ಶೋಕ್ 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 ಬನ್ನಿ, ಶೋಕ್ ಶೋಕ್. ಆರು ಪೂರ ಕಜೆ ಕೈಟ್ ಪೂರ ಪೂಜೆಂಕದಿತ್ತ. ಹಾ ಹಾ ಹಾ, ಶೋಕ್ ಶೋಕ್ ಶೋಕ್. ರಪ್ಪ ಜ್ಯೂಸ್ ಮಂತ್ ಕನಕ ಇರೆಗ್. ತಾನು ಜ್ಯೂಸ್ ಪರೊಂದು ಲೇರ್ತುಲೆ ಅವೆಗ್ ಇಷ್ಟ ಆಂಡ್ ಅಂತೆ. ಬೊಕ್ಕ ಒಂಜೇ ಟೈಪ್ದ ಫ್ರೂಟ್ ಜ್ಯೂಸ್ ಅನ್ನ ಕೊರ್ರೆ ಬಲ್ಲಿ. ಇನಿ ದಾಳಿಂಬೆ ಕೊಂಡ ಒಂಜಿ ರಡ್ಡ್ ದಿನ ಬುಡ್ದು ಬೇತದ ಅಲ್ಲ ಕೊರೋಡು. ಬೊಕ್ಕ ಜೋಕುಲು ಒಂಜಿ ಗಡಿ ಗಡಿ ಪರೊಂದು ರಡ್ಡ್ ಸಿಪ್ಪರಿ ಎರಡಲ್ಲ ಯಾವು ಇತ್ತೆ ಅನ್ ಮಲ್ತೆ ಬಂದು ಫುಲ್ ಅಲೆಗ್ ಫುಲ್ ಪರೋಡು ಅವು ಫೋರ್ಸ್ಫುಲಿ ಮಲ್ಪರೆ ಬಲ್ಲಿ. ಅಲ್ಲಿ ಏತ್ ಪರ್ಪೋಲ್ ಆತು. ಇತ್ತೆ ಒಂಜಿ ಗಂಟೆ ಒಂಜಿ ಅರ್ಧ ಗಂಟೆ ಒಂದೇನು ದೀವೊಲಿ ನಿಕ್ಲೆಗ್. ಐಡ್ ಜಾಸ್ತಿ ಬೊಡ್ಚಿ ದೀವೊಡ್ಚಿ, ನಿಕುಲೆ ಪರ್ಲೆ ಒಯ್ತದ. ಅಲ್ಲಿ ಏತ್ ಪರ್ಪೋಲ್ ಆತು. ಒಂಜಿ 5 ಮಿನಿಟ್ಸ್ ಒಂಚೂರು ಒಂಚೂರು ಸಿಪ್ಪನೆ ಪರಾಡ್. ದಾಯಿ ಕೊಬ್ಬರ್ಪಿನಿ ಕಪ್ಪದ ಯಾರ್ಪಿನಿ ಕೊರ್ಲೆ ನಿಮ್ಮಿ ಕೊರ್ಲೆ ದೊಡ್ಡಗ ಪಾಡ್ರೆ ಕೊರ್ಲೆ ಪೊಲೆ ಕೊರ್ಲೆ ದೊಡ್ಡಗ ಅಲ್ಲಿ ಪುಮ್ಮಿ ಪಾಡುಡ್ಗೆ. ಇಂಗೆಲ್ಲ ಶಾನ್ ಬಂಗಾರ ಕಂತೀರ್ ತೋಪು. ದೊಡ್ಡಕ್ಕೆ ಎನ್ನೆ ಮಿಮ್ಮಿಗೆ ಎನ್ನೆ ಮಿಮ್ಮಿ. ಹಾ, ಅಲ್ಲೇ ಮಿಮ್ಮಿ ಪಾಡ್ನು ತುಲಿ. ದೊಡ್ಡ ದೊಡ್ಡ ಮಿಮ್ಮಿ ಪಾಡೊಂದಿಲ್ಲ ಬಾಬಾ ಅಲ್ಲೇ. ಇರುವ ಬಂಗುಡೆ ಉಂಟು. ಹಾ. ಇಂದ. ಇರುವ ಬಂಗುಡೆನಾ? ಎಂಚಿನೆ ಒಂದು ಒಂಜಿ ವಾರ ಕಾಫಿನ ಮೀನ ಅಂದತೆ. ನಾನು ಕೊರಿಂದೆ ಗೊತ್ತುಂಟು ಹಿಂಗೆ ದಾದ ತೀರು. ಅದೇ. ಇಜ್ಜಿಂಡ 300 ರೂಪಾಯಿದ ಮೀನು. ಅದೇ. ಸದಿಕ್. ಹಾ ಹಾ, ಕೊರ್ಪೇರು ದೊಡ್ಡ ಕೊರ್ಪೇರು. ಹಾ, ದೊಡ್ಡ ಪಾಡ್ಲೆ ಎಂಗಲ್ಲ ಬಾಬದ ತೋಪು. ಹಾ, ತೋಪು ದಿಲೆ, ತೋಪು ದಿಲೆ ಸನ್ನಿ. ಹಾ, ಅಲ್ಲೇ. ಆ ತಾಟಿ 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 ದೊಡ್ಡ ಪಪ್ಪೇರು ಮಿಮ್ಮಿ ಕೊರಿಯರ್ ಸಾನ್ವಿ. ದೊಡ್ಡ ದೊಡ್ಡ ಮಿಮ್ಮಿ ಕೊರಿಯರ್ ಇತ್ತು ಇವತ್ತು. ಮಿಮ್ಮಿ ಕೊರಿಯರ್ ಬಾಬಾ. ಹಾ, ದೊಡ್ಡ ಕೊಳ್ಳೆ ಕೊಳ್ಳೆ, ದೊಡ್ಡ ಕೊಳ್ಳೆ. ನಾನು ನಿಕಲಿಗೆ ಹಾಕುದು. ಪರ್ಪಚ್ಚಿ ದೊಡ್ಡ ಕೊರ್ಲಿ. ಇಡಕೊಲ್ಲೆ ಇಡಕೊಲ್ಲೆ. ಕೊರ್ಲೆ ದೊಡ್ಡ. ಬೇಗ ಕೊಲ್ಲೆ. ಬಶ್ ಬತ್ತನ್, ಬಶ್ ಬತ್ತನ್, ದೊಡ್ಡ ಬಶ್ ಬತ್ತನ್. ಹಾಂ, ಪೋಲಿ, ಕೊರ್ಲಿ. ಟಾಟಾ ಪೋಯಿ ಅವೇ. ಕೊರ್ಲಿ ದೊಡ್ಡ ಕೊರ್ಲಿ. ಕೊಡ್ಲೆ ಗುಡ್ ಬಾಬಾ ಅನ್ನ ಆಲೆ ಅದೇ ತೊನ್ನೆ ಕೊಳ್ಳಿ ಹಾ ಕೊಳ್ಳಿ ಗುಡ್ ಬಾಬಾ ಗುಡ್ ಗುಡ್ ಬಾಬಾ ಸೆಕೆಂಡ್ ಕೊಳ್ಳಿ ಸೆಕೆಂಡ್ ಹಾ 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 ಆ ಪ್ಲಿಂಕೀಶ್ ಅಂದ್ ಎಂಕ್ಲೆ ಮಿಮ್ಮಿ ಅಂತೆ ಶೋಕು ಪೋಪುಂಡು ನುಪ್ಪೋಪುಂಡು ಅಂದ ಮೀನ್ ಅಂದ ಮೀನು ವಿಟಮಿನ್ ಜಾಸ್ತಿ ಆತಿ. ಟಾಟಾ ಪೋಯಿರತ್ತೆ ಸಾನ್ವಿ ದೊಡ್ಡ ದೊಡ್ಡ ಟಾಟ ಮಿಮ್ಮಿದ ದೊಡ್ಡ ಟಾಟತೆ ಅಲ್ಲಿ ದೊಡ್ಡ ಪೋಯರ್ ಎಂಗಲ ಸಾನ್ವಿಗಿತ್ತೆ ಆಯಿಲ್ ಮಸಾಜ್ ಮನ್ಪರೆಂಡು ಕಾರಿಗೆ ಕೈಕ್ ಪೂರ ಇಂದು ಯಾನ್ ಒಂತೆ ಈ ಹಿಮಾಲಯದ ಕಲ್ನ ಮಸಾಜ್ ಆಯಿಲ್ ಉಂಡು ತುಲೆ ಅವೇನೆ ಪಾಡ್ದು ಒಂತೆ ಪೂಜುನು ಕಾರಿಗೆ ತುಲೆ ಎಂಗಲ ಸಾನ್ವಿ ಬುಡ್ ಪೂಜೆರಿತ್ತೆ ಮಲ್ಲ ಆತಿರತ್ತೆ ಅಂಚ ಅದು ಬುಡ್ ಪೂಜೆರು ಇಂಚ ಲಾಯ್ಕ್ ಮಂತದ್ದು ಮಸಾಜ್ ಮಂತೊಂದು ಪ್ಯಾನ್ ಕಾರಿಗೆ ಡೈಲಿ ನಿಕುಲು ಎನ್ನೊಂದು ಪ್ಯಾನ್ ಬಟ್ ತೋಜಾ ಒಂದು ಜಾತೆ ವೀಡಿಯೋಡು ಡೈಲಿ ಪೂಜೆ ಆನ ಲೈಕ್ ಮೀಯೋಡು ದುಂಬು ಅಂತೆ ಕಾರಿಗೆ ಪೂಜೆ ಮಸ್ತ್ ಜನ ಪನೊಂತಾರೆ ಸಾನಿನ ಕಾರ್ ಅಟ್ಟೆ ಸಾನಿನ ಕಾರ್ ಅಟ್ಟೆ ಅಂದ್. ಸೊ ಆ್ಯಕ್ಚುಲಿ ಅಂದ್ ಅಟ್ಟೆ ಕಾರೇ ಬಟ್ ಅವು ಸರಿ ಆಪುಂಡು. ಕೆಲವು ದಾಪಂಡ ಬಾಲೆ ಬಂಜಿಡುಪ್ಪುನಗ ಅವು ಇಂಚೆನೆ ಉಪ್ಪುಂಡು ಅಂಚ ಅದು ಯಾಕಲ್ಲ ಕರ್ವ್ ಟೈಪ್ ಉಪ್ಪುಂಡು ಒಂಜಿ ಕಾರ್. ಸೊ ಸರಿ ಆಪುಂಡು ಅವು ದಾಪಂಡ ಸರಿ ಅಕುಲು ಬಲ ಪಾಡ್ದು ನಡಪುನೆಟ್ಟ ಕಾರ್ ಅಂಚೆನೆ ಉಪ್ಪುಂಡು. ಒಂಜಿ ಮೂಜಿ ವರ್ಷ ಮುಟ್ಟ ಜೋಕುಲೆಗ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂಚಿನ. ಸೊ ಮೂಜಿ ವರ್ಷ ಬೊಕ್ಕಲ ಜೋಕುಲು ಅಂಚನೆ ನಡತೊಂದು ಇತ್ತೆರಡ ಮಾತ್ರ ಒಂತೆ ಪ್ರಾಬ್ಲಮ್ ಬಟ್ ಅವು ಸರಿ ಆಪುಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ. ಹೇರ್ಡ ಹಿರಿಯ ಕಲ್ಡ ನಿಕುಲು ಕೇಂಡರ್ಡ ಅವು ಸರಿ ಆಪುಂಡುಂದೆ ಪನ್ಪೇರು ಅಂಚ. ಸೊ ಮಸ್ತ್ ಜನ ಕಮೆಂಟ್ ಪಾಡೋಂತಾರೆ ಅಂಕ ಪನೋಡು ಪನೋಡುಂದೇನು ಅಂತೀನಿ ಬಟ್ ಆ ಒಂಜಿ correct situation board ಅತೆ ಅಂಚ ಅನಿತ ಅಂಚ ಅನಿತ ಪನ್ನಿ ಎಂಗಲ ಸಾನ್ವಿ ಸರ್ಕಸ್ ಮಂತೊಂದುಲ್ಲೆ ಎಂಗಲ ಸಾನ್ವಿನ ಮೀದು ಪೂರ ದಾಂಡ್ ಮೀನ್ದೆ ತೊಂಡೆ ಎಡ್ತು ನಿಕುಲು ಏಪಲ್ ಇಂಚೆನೆ ಬಾರಿ ಖುಷಿ ಯಾರೊಂಜಿ ದೊಡ್ಡ ಬತ್ತೆರಡ ಮೀನ್ ತೊನೋಲ್ ಮೀನ್ ತೂಪಿನ ನಂಜಿ ಖುಷಿ ಅಲ್ಲಿಗ್ ಮೀದು ಪೂರ ಆಂಡ್ ಗೈಸಿತ್ತೆ ಸಾನ್ವಿನ. ಮಸ್ತ್ ಜನಕ್ಕೆ ಏನಂತಾರೆ ಸಾನ್ವಿಗೆ ಓ ಪ್ರಾಡಕ್ಟ್ಸ್ನ ಯೂಸ್ ಮನ್ಪುವಾರ್ ವೈತ್ ಓ ಬ್ರ್ಯಾಂಡ್ ಯೂಸ್ ಮನ್ಪುವಾರ್ ಅಂತ ಬಂದು ಯಾನ್ ಆಲ್ಮೋಸ್ಟ್ ಪೂರ ಹಿಮಾಲಯದ ಕಲ್ಲನೆ ಯೂಸ್ ಮನ್ಪುನು. ಹೇರ್ ಆಯಿಲ್ ಆವಡ್ ಮಸಾಜ್ ಆಯಿಲ್ ಆವಡ್ ಕ್ರೀಮ್ ಆವಡ್ ಪೌಡ್ರ್ ಆವಡ್ ಅಂಚನೆ ಲೋಷನ್ ಸೋಪ್ ಪೂರೆಲ್ಲ ಹಿಮಾಲಯದ ಕಲ್ಲನೆ ಯೂಸ್ ಮನ್ಪುನು. ಬೊಕ ನಮ್ಮ ಜೋಕ್ಲೆಗ್ ಒವಾಂಡಲ ಒಂಜಿ ಬ್ರ್ಯಾಂಡ್ದ ಹೊರ ಇಂಟ್ರೊಡ್ಯೂಸ್ ಮಂತಾಡ ಜೋಕ್ಲೆಗ್ ಬೊಕ ಚೇಂಜ್ ಮನ್ಪರೆ ಬಲ್ಲಿ. For example Johnson ನಿಕುಲು ಯೂಸ್ ಮಂತೊಂತಾರಡ ಜಾನ್ಸನ್ನೇ ಯೂಸ್ ಮನ್ಪುಲೆ ಅವೇ ಹಿಮಾಲಯ ಯೂಸ್ ಮಂತೊಂತಾರಡ ಹಿಮಾಲಯದ ಕಲ್ನ ಯೂಸ್ ಮನ್ಪುಲೆ ನಿಕುಲು ಮಲ್ ಪಾಡುನ ಮೈಯಡ್ ದಿಂಚಿಲ ಹಿಮಾಲಯದ ಕಲ್ನ ಯೂಸ್ ಮನ್ಪುಲೆ ಇಜಿಂಡ ಜಾನ್ಸನ್ ದಕಲ್ನ ಇಜಿಂಡ ಬೇತ ಬ್ರ್ಯಾಂಡ್ ತಗ ನಿಕುಲು ಓ ಬ್ರ್ಯಾಂಡ್ ತೊನ್ವಾರ ಐತನೆ ಒಂಜಿ ಯೂಸ್ ಮಂತೊಂದು ಪೋಲೆ ಗಡಿ ಗಡಿ ಚೇಂಜ್ ಪೂರ ಮಂತೊಂಡ್ರೆ ಪೋಡ್ಚಿ. ಸೊ ಇತ್ತೆ ಸಾನ್ವಿನ ಮೀದಾಂಡ್ ತರೆಕ್ ಎಣ್ಣೆ ಒಂಚೂರು ಅಲ್ ಒಂಚೂರು ಗೊಬ್ಬುದು ಒಂಜಿ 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 ಗಂಟೆಡ್ ಬೊಕ್ಕ ಯಾನ್ ಪಾಡ್ನು. ಹಾಂ ಒಂಜಿ ಮೀದ್ ಬತ್ತದ ಒಂಜಿ ಗಂಟೆಡ್ ಬೊಕ್ಕ ತರೆಕ್ ಎಣ್ಣೆ ಪಾಡ್ನು. ಎಣ್ಣೆ ಓ ಪಾಡ್ನು ಬಂಡ ನಮ್ಮ ಇಲ್ಲಡ್ ಮಲ್ದಿನನೆ ತಾರೆ ಇದು ಎಣ್ಣೆ ಪಾಡ್ನು ಯಾನ್ ಒಂಚೂರು ಬೆಚ್ಚ ಮಂತದು ಅವೆನಿಗಲ ಜೋಕ್ಲೆಗ್ ತೆಮ್ಮ ಶಿತಪುರ ಆದಿತ್ತಂಡ ಒಂಚೂರು ಓಮನ್ ಪೊತ್ತುದು ಒಂಜಿ ತಾರದ ಎಣ್ಣೆನ ಪಾಡ್ದು ಲೈಕ್ ಮತ್ತು ಕೊದ್ದಿಯಾಲೆ ಬೊಕ್ಕ ಒಂಚೂರು ಚಪ್ಪಾಯಿ ಬೊಕ್ಕ ಜೋಕ್ಲೆ ಪಾಡ್ಲೆ ತೆಮ್ಮ ಶಿತಪುರ ಇತ್ತಂಡ ಇಜ್ಜಿಡ ಮಲ್ಲೆ ಇಜ್ಜಿ ಖಾಲಿ ಕೊಕೊನೆಟ್ ಆಯಿಲ್ ಬೆಚ್ಚ ಮಂತ ಪಾಡ್ಯಾಡ ಪ್ರಾಬ್ಲಮ್ ಇಜ್ಜಿ. ಸೊ ಇತ್ತ ಸಾನ್ವಿಗ್ ಈ ಲೋಷನ್ ಪಾಡೋಡು ಫಸ್ಟ್ಗೆ. ಎಂಗ್ಲೆ ಲೋಷನ್ ಪಾಡ್ ಬಣ್ಣ ಮಸ್ತ್ ಇಷ್ಟ ಆತೆ ಶಾನ್ ಬಂಗಾರ ಶಾನ್ ಬಾಬಾ. ಹಾಂ ಹಾಂ ಅಲೆಗ್ ಎನ್ನ ಯಾನ್ ಮೂಲ ಮೈಕ್ ದೀವೊಂದೆ ಅಲೆಗ್ ಮೈಕ್ ಬೋರ್ಡ್ ಪನೊಂತೊಲ್. ಸೊ ಎಂಡೊಂಜಿ ಹಾಳಾತಿನ ಮೈಕ್ ಇತ್ತಂಡೆ ಕೊರ್ದು ಬಿಡ್ತೆ ಕೈಟ್. ಹಾಂ ಲೋಷನ್ ಇರ್ನನೆ ಇರೇಗ ಬಾಬಾ ಗೊಲ್ಪ ಪಾಡ್ನು ಲೋಷನ್ ಶ್ಯಾಮ್ ಬಾಬಾ ಲೋಷನ್ ಒಲ್ಪ ಪಾಡ್ನಿ ಇರೇಗ ಪಾಡ್ಗ ರಪ ರಪ ಪಾಡ್ಗ ಐಟೆ ಪಾಡ್ನೆ ಐಟೆ ಪಾಡ್ನೆ ಬಾಲೆ. ಸಾನ್ವಿ ಒನಸದ್ ಜೆತ್ತೊಲು 9:30 ಗಂಟೆ ಇತಾನ್ ಸ್ಪೀಡ್ ಪೋಸ್ಟ್ ಒಂದು ಬಿದಡಿಯ ನಮ್ಮ ಆಜಿ ಪಾರ್ಸಲ್ ಉಂಡು ಒಂಜಿ ಮನಾರ ಅಂಚನೆ ಸಿರ್ಲ್ಯಾಕ್ ಒಂದಿನ ಈತೆನ್ ಒಂಜಿ ಪೋಸ್ಟ್ ಮಂತ್ ಬರೋಡು ತಪಂಡಕಲಿಗೆ ಎಲ್ಲ ತಿಕ್ಕೋಡು ಅದಕ್ಕೋಸ್ಕರ ಅಂಚನೆ ಪೋಡ್ದುಂಬು ನಿಕುಲು ಏನ್ ಲಾಸ್ಟ್ ಟೈಮ್ದ ವೀಡಿಯೋಡು ಕಮೆಂಟ್ ಓದಿಯೆ ದಾದ ಪಂಡ ಎನ್ನ ಬಾಲೆ ಒಣಸ್ ಮನ್ಪುಜಿ ದಾದ ಮನ್ಪುಡು ದಾದಂಡಲ್ಲ ಬಡವ ಆಪಿನೆಕ್ ಸೊಲ್ಯೂಷನ್ ಕೊರ್ಲೆ ಅಂತ ಬಂದಿತ್ತಾರೆ. ನಿಕಲ್ನ ಬಾಲೆಗ್ ಬಡವ ಆವಡಾಂಡ ನಿಕುಲು ದಾದ ಮನ್ಪುಡು ಬಂಡ ಕಾಂಡೆ ಲಕ್ಕಿ ಕೂಡಲೇ ಫೋರ್ಸ್ಫುಲಿ ಜೋಕ್ಲೆಗ್ ಲಕ್ಕದುಂಡು ಬಾಲೆ ನನ್ನ ತೆಗ್ ಬಡವು ಕೊರೋಡು ಪಂದ್ ಫೋರ್ಸ್ಫುಲಿ ಪೋದು ಬಡವು ಕೊರ್ಪುನತ್ತು. ಸೊ ಫಸ್ಟಿಗೆ ಬಾಲೆ ಲಕ್ಕಿ ಬೊಕ್ಕ ಅವೆನ್ ಫ್ರೀ ಆದ್ ಗೊಬ್ಬರ ಬುಡ್ಲೆ, ಅವು ಬೊಕ್ಕ ಅಲ್ತ್ ಬೊಕ್ಕ ಬ್ರಷ್ ಮನ್ಪುಲೆ, ಫೇಸ್ ವಾಶ್ ಪೂರ ಮನ್ಪುಲೆ. ಅಂಚನೆ ಒಂಚೂರು ಅಕ್ಲೆ ಬಡವು ಅಂಚನೆ ಅಕ್ಲೆ ನಿಕ್ಲೆಗ್ ಅಂದಾಜ್ ಆವೊಂದು ಪುಣ ಇತ್ತೆ ಬಾಲೆಗ್ ಒಂತೆ ಕೂಡ ಟೈಮ್ ಗೊಬ್ಬರ ಕೊರಡು. ಅವು ಏತ್ ಗೊಬ್ಬುಂಡು ಆತ್ ಐಕ್ ಬಡವು ಜಾಸ್ತಿ ಆಪುಂಡು. ಸೊ ಐಕ್ ಒಂಚೂರು ಒಂಜಿ half an hour ಬುಡ್ದು ಪೂರ ನಿಕುಲು ಬಡವು ಕೊರ್ಲೆ ಕಾಂಡೆದ. ಸೊ ಫೋರ್ಸ್ಫುಲಿ ಕಾಂಡೆ ಒಂಜಿ ಬಡವು ಕೊರಡು ಪನ್ಪಿನೆಕ್ ಒಂಜಿ ತಿನೋಡು ಪನ್ಪಿನೆಕ್ ಬಡವು ಕೊರ್ಪಿನತ್ತು. ಒಂದೇ ನಿಕುಲು ಅಂಚನೆ ಮಂತುದುಲ್ಲೆ ಒಂಜಿ ಲಕ್ಕದ ಅರ್ಧ ಮುಕ್ಕಾಲು ಗಂಟೆ ಬೊಕ್ಕ ಬಾಲೆಗ್ ಫೀಡ್ ಮನ್ಪೊಚ್ಚಿ. ಫೀಡ್ ಮನ್ಪಂದೇನೆ ನಿಕುಲು ಈ ಸಿರ್ಲ್ಯಾಕ ಆತ್ ಓಟ್ಸ ಮಾರ್ನಿಂಗ್ ಓವೇ ಬ್ರೇಕ್ಫಾಸ್ಟ್ ಆದುಪ್ಪಾಡು ಅವೆನ್ ಕೊರ್ಲೆ. ಅಂಚೆನೆ ಮಧ್ಯಾಹ್ನಲ ಅಂಚೆನೆ ನಡು ನಡು ನಿಕುಲು ಫ್ರೂಟ್ಸ್ ಕೊರೊಂದು ಉಪ್ಪಾರು. ಸೊ ಮಧ್ಯಾಹ್ನ ಒಂಜಿ ಗಂಟೆ ಆಂಡ್ ಬಾಲೆ ಒಣಸ್ ಅನ್ಪೊಡು. ಸೊ ಫೋರ್ಸ್ಫುಲಿ ಬೊಡ್ಚಿ ಕೊರೊಚ್ಚಿ. ಸೊ 2 ಗಂಟೆ ಆವಡ್ 3 ಗಂಟೆ ಆವಡ್ ಜೋಕ್ಲೆ ಬಡಾನಗನೆ ಕೊರ್ಲೆ. ಬಟ್ ಕೊರಂದೆ ಕುಲ್ಲೊಚ್ಚಿ ಚೂರಾಂಡಲ 2-3 ಗಂಟೆ ಗಂಡಲ ಮಲ್ಲೆಜ್ಜಿ ಕೊರ್ಲೆ. ಬಟ್ ಒಣಸ್ ಮಂತಡ ಆಂಡ್ ಜೋಕುಲು. ಸೊ ನಮ್ಮ ಸಿಸ್ಟಮ್ ಎಂಚಾತನ್ ಪಂಡ ನಮ್ಮ ಕಾಂಡೆ ಲಕ್ಕೆ ಕೂಡ್ಲೆ ಒಂಜಿ ತಿನ್ಪಿನೆಗ್ ಒಂಜಿ ತಿನ್ಪಿನ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಆ ತಿನೋಡು ಮನ್ಪಿನೆಗ್ ಒಂಜಿ ತಿನ್ಪಿನ ಮಧ್ಯಾಹ್ನ ಒಂಜಿ ಒಣಸ್ ಬಡ ಇಜ್ಜಿಟಲ ಮಧ್ಯಾಹ್ನ ಒಂಜಿ ಒಣಸ್ ಮನ್ಪುನ ಅಂಚ. ಸೊ ಉಂದು ಪೂರ ದಾದ ಆಪುಂಡು ಪಂಡ ನಮ್ಮ ಬಂಜಿಗೆ ನಮಕ್ ನಮಕ್ ಆಟೋಮೆಟಿಕ್ ಆತ್ ಬಡವಾನಾಗ ನಂಗೆ ಗೊತ್ತಾಪುಂಡು. ಸೊ ಅದಾಗ ಪೋದು ನಮ್ಮ ತಿನ್ನೋಡತ್ತಂದೆ ಇನಿ ಕಾಂಡೆ ತಿನ್ನೋಡು ಮಧ್ಯಾಹ್ನ ತಿನ್ನೋಡು ರಾತ್ರಿ ತಿನ್ನೋಡು ಇಜ್ಜಿ ಅವು ರಾಂಗ್ ನಿಜವಾದ ಪನೋಡಾಂಡ. ಸೊ ಅಂಚೆನೆ ಜೋಕುಲೆಗ್ ಇಂಚೆನೆ ಮಂತುಲೆ ಅಂಚೆನೆ ನಿಕಲ್ನ ಜೋಕುಲು ಒಣಸ್ ಪೂರ ತಿಂಡಿ ಜೆರಡ ಐಕೋಸ್ಕರಂದೇ ಯಾನ್ ಸಿರ್ಲಾಕ್ ಮಲ್ತೊಂದುಲ್ಲೆ ಮೂಲು. ಸೊ ಒಣಸ್ ಒಂದು ದಾದ ಪಂಡ ಬೇಳೆಕಾಳ್ದ ಪೂರ ಬೇಳೆಕಾಳು ರೈಸ್ ಗೋಧಿ ಪೂರ ಉಪ್ಪುನೇರ್ದಾವರೆ ನಿಕಲ್ನ ಬಾಲೆಗ್ ಒಣಸ್ ಕೊಡ್ದಿರಲ್ಲ ನಡಪುಂಡು. ನಿಕಲ್ನ ಬಾಲೆಗ್ ಹುಷಾರುಪ್ಪನ್ನಪಗಲ ಈ ಸಿರ್ಲಾಕ್ ಕೊರಂಡ ನಡಪುಂಡು. ಸೊ ಇದು ನಾನು ಆಲ್ರೆಡಿ ಒಂಚೂರು ದುಂಬುದ ವೀಡಿಯೋಡು ಅಪ್ಲೋಡ್ ಮಲ್ದಿತ್ತೆ ಒಂತೆ ಸಿರ್ಲಾಕ್ ಎಂಚ ಮಲ್ಪುಂಡು ಬಂದು ತೂಲಿ ನಿಕಲೆಗ್ ಐಟ್. ಬಟ್ ಇತ್ತೆ ಒಂತೆ ಚೇಂಜಸ್ ಮಂತದೆ ಯಾನ್ ಒಂತೆ ಐಟಮ್ ಪೂರ ಆ್ಯಡ್ ಮಂತದೆ ಐಟ್ ಅಂಚ ಆತೆ ಬೊಕ ದಾಲತ್. ಐಕೋಸ್ಕರ ಜೋಕುಲೆಗ್ ಹುಷಾರುಪ್ಪನ್ನಪಗ ಸಿರ್ಲಾಕು ಕೊರೋಲಿ ಒಣಸುನ್ಪುಜ ಜೋಕುಲು. ಸೊ ಒಂದು ಟೇಸ್ಟಿ ಆದುಪ್ಪುಂಡು ಕಲ್ಸಕ್ಕರೆ ಪೂರ ಪಾಡ್ನೆಡ್ದವರು ಅಂತ ಸ್ವೀಟ್ ಉಪ್ಪುಂಡು. ಸೊ ಜೋಕುಲೆಗ್ ತಿನೋಲಿ ತಿನ್ಕ ತಿನ್ಕ ಒಂದೇ ಆಪುಂಡು. ಎನ್ನ ಎಂಕ್ ತಿಕ್ಕದಿನ ಒಂಜಿ ರಿವ್ಯೂದ ಪ್ರಕಾರ ಮಸ್ತ್ ಜನ ಜೋಕುಲೆಗ್ ಇಷ್ಟ ಆತಂಡ್. ಕಮೆಂಟ್ಸ್ಲ ಪಾಡ್ದಿರ ಎಂಕ್ ಎಂಕ್ ಪಿರ ರಿಪ್ಲೈ ಎಲ್ಲ ಮಲ್ದಿರ ಅಕುಲು ಮಸ್ತ್ ಇಷ್ಟ ಆತಂಡ್ ಜೋಕುಲೆಗ್ ಪಂದ್. ಸೊ ತೂಲೆ ಇಂಚ ಮಂತೊಂದು ಪೋಲೆ ಜೋಕುಲೆಗ್ ಕಾಂಡೆ ಲಕ್ಕೆ ಕೂಡ್ಲೆ ಕೊರೊಚ್ಚಿ ಒಂತೆ ಪೊರ್ತಾಡು ಗೊಬ್ಬಡು ಅಲ್ಪ ಬೊಕ ಒಂತೆ ಕರವಾಡು ದಪಂಡ ನಿಕುಲು ರಾತ್ರಿ ಎಡ್ದು ಕಾಂಡೆ ಮುಟ್ಟ ಫೀಡ್ ಮಂತುಪ್ಪುವರ್ ಅವೇ ಉಪ್ಪುಂಡು ಬಂಜಿಡ್ ಜೋಕುಲ್ನ. ಸೊ ಐಕೋಸ್ಕರ ಪನ್ಪಿನ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಎಡ್ದು ಬೊಕ್ಕ ಜೋಕುಲೆ ಕೊರ್ಲೆ ಖಂಡಿತವಾದ್ಲ ವರ್ಕ್ ಆಪುಂಡು. ಸೊ ತಿನ್ಪೇರ್ ನಿಕಲ್ನ ಜೋಕುಲು ನೆಡ್ದಲ್ಲ ಡೌಟ್ ಇತ್ತಂಡ ಕೇನ್ಲೆ ನಾನೈತೆ ನಂಗೆ ಪೊರ್ತಾಂಡ್ ದಪಂಡ ಮೂಜರಿಕ್ post office close ಆಪುಂಡು. ಸೊ ರಪ್ಪತ್ತೆ ರಾಜರ್ಲ ಕಾತೊಂದುಲ್ಲೇರು ಪೋಯಿ ವರಸ್ ಪೋಸ್ಟ್ ಮಂತ್ ಬರ್ಕನವ. ಕೈಸ್ ಬತ್ತ ಎಂಕುಲು ತುಲೆ ಒಂದು ನಮ್ಮ ಸಿರ್ಲಾಕ್ ಬೊಕ್ಕ ಒಂಜಿ ಮೆತ್ತೆ ಮಾಡ್ದು ಬೈದನಿ ಈ ಸತಿ ಆರ್ಡ್ರ್ ಅಂದು ಅವೇ ಅಂಚಿಡ್ದು ಪಾರ್ಸಲ್ ಕೊನಪಿನ ಇಂಚಿಡ್ದು ಕೂಡ ಸಾಮಾನು ಕನಪುನತಿ ಅಂದ ಆವಡತೆ ನಮ್ಮ ಗೈಸ್ ನಕುಲು ಸಪೋರ್ಟ್ ಬಂದಾಗ ಆವಡತೆ ಇತ್ತೆ ಕೊನೊಂದಿಲ್ಲ ಇರ್ತಿಲ್ಲ ರಾಜರೇ. ಅದೇ ರಾಜರೇ ಎಂಕುಲು ಬತ್ತಿನ ಒಂಜಿ 10 ನಿಮಿಷ ಪುಡ್ದು ಸಾನ್ವಿ ಲಕ್ಕಿ ಇರ್ತುಲಿ ಇತ್ತೆ ಗಾಡಿಡು ಅಮ್ಮೇರು ಒಯ್ತೊಂಪೋ ಒಂದಿಲ್ಲೇರು ಸಾನಿ ಕಾರ್ ಮಿತ್ತಿ ಓಡಪ್ಪ ಮಿದ್ದಿಲೆ ಅಂದು ತೇಪ ನೀರು ನೂಕೊಂದಿಲ್ಲ ಅತ್ತೆ ಅಂದ ಅಂದ್ ನೀರು ದಾದಿ ದಾದ ಬಿಡ್ಪುನೊಂದು ಗಾಡಿ ಬಿಡ್ತೀನಿ ಅಂದೆ ಸಾನ್ವಿ ಗಾಡಿ ಬಿಡ್ಪುನು ಅಂದೆ ಬಂಗಾರ ಎಂಗಲ್ಲ ಸಾನ್ವಿಗೆ ಲಕ ಲಕದ ಬಡವ ಪೂಜಿ ತುಲೆ ಇಂಚೆನೆ ಗೊಬ್ಬುನು ಐಕೆ ಜೋಕ್ಲೆನ ಅಂತ ಗೊಬ್ಬರ ಬಿಡೋಡು ಬೊಕ್ಕ ಕೊರೋಡು ದಾದಾಂಡಲ ಬಂಜಿಗೆ. ಟಾಟಾ ಅನ್ಪ್ಲೆ ಸಾನ್ವಿ ಅಮ್ಮಗೆ ಟಾಟಾ ಟಾಟಾ. ರಾಜರ ಗಾರ್ನ ಗಾಡಿ ಬುಡ್ ಬುಡ್ನೆ ಯಾವದತ್ತಂದೆ ಇತ್ತಂಜಿ ಮಗಲೇನು ಬಿಡ್ಬೋನತಿ ಆಯ್ತು ರಾಜರೇ ದಾದಿ ರಾಜರ ಒಂಜಿ ದಾದ ಮಾರೆ ಅರ್ತಿದ ಪೂತಲಕನೆ ಒಂಜಿ ದಾಲ ಪಾತೆರ್ನೆ ಇಜ್ಜಿ ದಾಲ ಪಾತೆರ್ಲಿ ಒಂಜಿ ಸಮಾಧಾನ ಅಲ್ಲೇ ತಿಳಿ ತೆಲ್ಕೆ ಅರ್ಬಿನಿ ಶಾನ್ ಬಂಗಾರಗ್ ನೀರು ದೂರ ಬಿದ್ದಾಡ್ ನೀ ದೂರ ಬಿದ್ದಾಡ್ ನೀರು. ಪತ್ತಲೆ ಪತ್ತಲೆ ಅಂದ ಕೈ ಬಿಡ್ರಲ್ಲಿ ಕೈ ಬಿಡ್ರೆ ಅಜ್ಜಿ. ಹ್ಮ್ ಹ್ಮ್ ತಿರ್ಗಾಲೆ ತಿರ್ಗಾಲೆ ಸನ ಹಾ ಹ್ಞೂ ಒಂದು ಎಲ್ಲ ಕಂಜಿನ ಇಲ್ಲ ತೊಂಬೋಯಿಲ್ಲ ಕಾಪುಂಡು ಮಾರೆ. ಅದೇ ಬಾಬಾ ಆಂಡಿ ಗಾಡಿ ಬಿಡ್ದಾಂಡಿ ಎರಡು ಜನತಲ್ಲ ಗಾಡಿ ಬಿಡ್ದಾಂಡಿ ಸನ್ವಿ. ಬಲ್ ತಿಕ್ಕೊಂದಿನ. ಓ, ಬಲ್ ತಿಕ್ಕೊಂದುಂಡೆ. ಇಂಚ್ ತಿಕ್ಕೊಂದಿನ ತುಕೆ ಒಂದು ಇಂಚಿನ. ಒಂದು ಇಂಚಿನ ತುಕೆ ಏರ್ ತಿಕ್ಕಾದಿ ನಾವು. ತಾಲೆ ಸಿಕ್ಕು ಬತ್ತಿ ಸಿಕ್ಕು ಬತ್ತಿ. ಹೌದಾ? ಕೂಡ ಅದೆಲ್ಲ ಸಿಕ್ಕು ಮಾಡುವ. ಎಂಚಿನಯ್ಯ ಒಂತಲಿ ಬಂಗಾರು ಎಂಗಲ ಸಾನ್ಯದುಲೆ ಲಕ್ಕಿದ್ದು ಒಂತೆ ಗೊಬ್ಬಿ ಏರು ಇತ್ತೆ ಅಂತೆ ಬಾಜಲ್ಲ ಅಂತಲಿ. ಸೊ ಪರೊಂದುಲ್ಲೆ ನೀರಿತ್ತೆ ಒಂತೆ ಪರ್ನುಲ್ಲ ಕಂತಿತ್ತೆ ನಾನೈತೆ ಒಂತೆ ಪೊರ್ತಾ ಇಬ್ಬ ಒಂದು 2 ಮಿನಿಟ್ಸ್ ಬುಡ್ದು ಪರ್ನು ಕೊರಡಿತ್ತೆ. ಅತಿ ಬಂಗಾರ ಅತಿ ಸರಿ ಸಾಕಾತು ನೀ ರಜರೆ ಸಾಕಾತ. ಗಾಡಿ ಬಿಡ್ ನ್ಯಾಮ್ ನೇರಿದಿಂಡಲ್ಲ ಮಗನಿಗೆ ಕುಲ್ದು ಸಾಕಾಯಿ. ಎಂಚ తెలుపు ನಾವು తెలుపులే తెలుపులే ಮೆಲ್ಲ ಟ್ಯಾಂಕಿಟ್ ಬೋಪಿನ ಟಾಬ್. ಪಕ್ಕಡೆ ಪಕ್ಕಡೆ ಎಂಗಲ್ಲ ನೀ ಪಕ್ಕಡೆ. ಮಿತ್ತು ಮಿತ್ತು ಪಲ್ಲಿ ಪಲ್ಲಿ ಪಲ್ಲಿ. ಹಾ ಸರಿ ಗೈಸ್, ಇಂಥ ಬ್ಲಾಗ್ ನಂಜಿ ತುಯ್ಯಾರತೆ. ಇಂಥ ವ್ಲಾಗ್ ನಿಕ್ಲೆ ಖಂಡಿತವಾಗ್ಲೂ ಇಷ್ಟ ಅದು ಪುಂದೆನ್ನೆ ಯಾವ ಇನ್ನಿತ್ತ ವ್ಲಾಗ್ ಒಂಚೂರು ಮಲ್ಲಾದಿ ಪುಂದೆನ್ನೆ. ಸೊ ಸರಿ ಗೈಸ್, ಇಂಥ ವ್ಲಾಗ್ ಅಂಜಿ ಇಷ್ಟ ಆದಿತ್ತಂದ please like, share, subscribe ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನಮ್ಮ home made products ಬರೋ ಬೋರ್ಡ್ ಇತ್ತಂದ ಪ್ಲೀಸ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಈತನ್ ಒಂದೊಂದು ಇಂಥ ವ್ಲಾಗ್ ಇದೆ ಏನು ಅಂತ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. Stay tune, tata, bye. Tata, tata.